ಹಾಯ್ ನಮಸ್ತೆ ಮಾತ್ಯಾರೆಲ್ಲ ಈ ಸತ್ತ ಉಬರಗು ಹೋಗುದಿಲ್ಲ. ಮತ್ತೆ ಅಲ್ಲೇ ಈ ಸತ್ತ ಒಂಜಿ ಜಂಜಿ ಇಕ್ಕೊಂಡು ಅಲ್ಲೇ ಅಂತೀನಿ ದಿಂಬು ಮತ್ತು ಈನ ಒಂದು ಪುರ ಕುಡಂಜಿ ಒಂಜಿ ತೂವಾರ ತಿಕ್ಕಂಡು ತೂಕ ಮತ್ತೆ ಬಾಲ ಮೀನು ತಿಕ್ಕು ಗಲೆ ಮೀನು ತುಲೆ ಅಲ್ಲಿ ಇಂಚ ಕತ್ತಿರ್ ಪಾಣು ಇಂಚ ತೊಟ್ಟೆಯ ಪಾಣು ಗಲೆ ಅದು ಮುದ್ದೆ ಅಂತೀನಿ ಅಲ್ಲೇ ಇದೇ ಮೂಲಂಜಿಂದ ಇದೆ ಅಲ್ಲೇ ಪಿಜನ್. ಹಲೋ ಗಾಯ್ಸ್, ಇಲ್ಲೇ ಮುಗ್ಗೇರಿ ತುಳಿ ಮುಗ್ಗೇರಿ ಮೊಲ ಕುದೊಂದು ಪಾಪ ನೀರಿಟ್ಟು ಇಲ್ಲೇ ಕುಳಂಜಿ ಕೇಕಡ ಜಂಜಿ ಅಲ್ಲ ಇಂಚ ಪಾತೀನಿ ನಾನು ಇಂಚ ಗೆಪ್ಪುನು ಇಲ್ಲಿ ಹಲೋ ಅಲ್ಲಿ ಇದೆ ಜಿಲ್ಲ ಮರಿಮುಗುಡು ಉಂಟು. ನೀರಂತ ಕ್ಲಿಯರ್ ಇದ್ದಿ ದಿನ ಕ್ಲಿಯರ್ ಇದು ಗೊತ್ತಾಯ್ತು. ಈಗಲ್ಲಿ ಉಂಟು ಅಲ್ಲಿ ಚಳಿ ಪಾತುಂಡು. ಇಜ್ಜಿಯಾ ಅವು ಚಳಿ ಬತ್ ಅಲ್ಲೇ ಜಂಜಿ ತುಲೆ ಕಿಜನ್ ತುಲೆ